ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ವೀಲಗತುವೆ ಯೂಟ್ಯೂಬ್ ಚಾನಲ್. ಸೊ ಹೀಗಾಗಿ ಬ್ಲಾಗ್ ಮಾಡ್ತಂದಿಲ್ಲ. ಸೊ ಮಸ್ತ್ ದಿನದ್ದು ಪೋಡು ಬಂದು ಪ್ಲಾನ್ ಮಾಡ್ತಂದಿದ್ದ. ಸೊ ಇನಿ ಪೋಂದಿಲ್ಲ ದೂರ ಪಡ್ಡ ದ ಟಾಪೆಸ್ಟ್ ಮೌಂಟೇನ್ ವರ ಜಬಲ್ ಜೈಸ್ ಆರೈಕೆ. ಸೊ ಅಡೆ ಪೋಂದಿಲ್ಲ ini. ಸೊ 10 ಜನ ಪೋಂದಿಲ್ಲ. ಸೊ ನಿಕ್ಲೆಗ್ಲ ತೇಪವ ಅಲ್ಪ ಎಂಚೊಂದು ಮೌಂಟೇನ್ ಟೂರ್ ಇರ್ತದೆ. ಮಸ್ತ್ ಟೂರಿಸ್ಟ್ ಪ್ಲೇಸ್ ಅವು, ಮಸ್ತ್ ಜನ ಪೂರ ಬರ್ತೀರು, ಕ್ಯಾಂಪ್ ಪೂರ ಮಲ್ಪೇರು. ಸೊ ನಿಕ್ಲೆಗ್ಲ ತೇಪವ ఒక ವೀಡಿಯೋ ಮಸ್ತ್ ಲಾಂಗ್ ಇಪ್ಪು. ವೀಡಿಯೋನು ಪಾರ್ಟ್ 1 ಪಾರ್ಟ್ 2 ಮಲ್ಪ. ಸೊ ನೈಟ್ ಒಂಜಿ ಫೈರ್ ಕ್ಯಾಂಪ್ ಬೇತೆ ಮತ್ತು ಬಲ್ಪುರ ಮೌಂಟೇನ್ ಒಂಜಿ ಬೇತೆ ಪಾರ್ಟ್ ಮಲ್ಪ. ಸೊ ವೀಡಿಯೋ ಏರ್ಲ ಸ್ಕಿಪ್ ಮಾಡ್ಕೊಟ್ಟು ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ನಮ್ದು ಒಂದು ಕ್ಯೂರಿಯಾಸಿಟಿ ಮಲ್ಪಲ ನಿಕ್ಕಲು ಇಂಚೆ ಇಪ್ಪುಂಡು ಎಣ್ಣೆ ದಿಪ್ಪಾರು ಅಂಚ ಉಂಡು ಮೂಲು. ಸೊ ತೂಲೆ ಏರ್ಲ ಸ್ಕಿಪ್ ಮಾಡ್ಕೊಟ್ಟು ಬರೋದು ಈ ಬ್ಲಾಗ್ನು ರೆಡಿ ಮಾಡ್ತಿದ್ದೇರಿ ನಿಂತ ಮದುವೆ ಬರೋದಿಲ್ಲ ನಿಂತ ಟ್ರಿಪ್ ರೆಡ್ ಗಾಡಿ ರೆಡಿ ಆಗ್ತದೆ. ಹಿಂದೆ ಎದ್ದ ಮದುವೆ ನಾ ಪಿರಾತ ಮದುವೆ ಅಲ್ಲ, ರೆಡ್ ಗಾಡಿ ರೆಡಿ ಆಗ್ತಾರೆ. ಒಂಜಿ ಫೋರ್ಡ್ ಗಾಡಿ ಮದುವೆ ಆಯ್ತು ಹೋಗ್ನ ಮದುವೆ ಮದುವೆ ಹೋಯ್ತು ಬೇರೆ ಮದುವೆ ಬಸ್ತಿದೆ ಮದುವೆ ಬಸ್ತಿದೆ ದೂರ ಬಂದ್ಲೆ ದೂರ ಓಡಿ ರಾತ್ರಿ ರೆಡಿ ಅಂತಾರೆ. ಹೌದಾ ಕನ್ನಡ ಇತ್ತ ರೆಲ್ಲಿ ಉದ್ಯಮ ಕಾಸಿ ಅಡಿಗೆದಾಗಲೂ ಕೂಡ ಹೋಗ್ತಿದ್ದೀರಿ. ಅಡಿಗೆ ಹಾಕಲು ಆಯ್ತಾ ಕೋರಿ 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 ಇವತ್ತರ ಬಂದಿಲ್ಲ. ಮೂಜಿ ಕೋರಿಕೆ ಮೂಜ ಮೂಜಿ ಹಿಂಟಲ್ಲ ಮೂಜಿ ಗಿಂಟಲ್ಲಿ ಇದೆ ರಾಜಸ್ಥಾನ ಮದುವೆನ ಮೂಜಿ ಸೇಫ್ ಹೇಳಂಜ ಪೂರ ತಂದೂರೆ ಊರು ಹುಡ್ದು ಬಂದಿಲ್ಲ ನಾ ಸರ್ ದೂರ ತಲೆ ಬಂತು ड्राइवर इंता फटाफट क्या कर रहा है? वो कर रहा क्लीन कर रहा हूँ. ग्लास इधर थोड़ा अच्छा से थोड़ा दिखना चाहिए रोड. ले देखो मचाना पेट्रोल डालना पड़ेगा क्या? देखो इधर बोलो ಟೆಂಟ್ ಮಾಡುದಿಲ್ಲೇರು ಅದಕ್ಕೊಂದು ಸಪೋರ್ಟ್ ಇಂಜ ಉಂಟು ಅದಕ್ಕೊಂದು ಗೋಣಿ ಮಾಡು ಟೆಂಟ್ ಮಾಡೋದು ಮಲ್ಲ ಸೇಮಿಯಾ ಮಲ್ಲ ಓಲು ಹಾಕಲ್ದಿಲ್ಲ
ಫ್ಲೈಟ್ ಕೂಡ ತುಂಬಾ ಕಾರ್ ಮಾರೆ ಅದೇ ಸುವತ್ತು ಇತ್ತುನೇ ರಾಣ ಬತ್ತಾಗ್ತೀನ ಮಾರ ಬ್ಯಾಗ್ ಎಲ್ಲ ಬೆಡ್ಶೀಟ್ ಇತ್ತು ಅಂದು ಮಾರೆ ವಿಡಿಯೋ ತೊಂದ್ರಲ್ಲ ಚಾಕ್ಲೇಟ್ ಕೂಡ ಫಸ್ಟ್ ಇಟ್ಟೆ ಮಾರೆ ನೈಟ್ ಕ್ಯಾಪ್ ದೂರ ಬೇ ಜಾಕೆಟ್ ಆಡ್ತದ ಅಣ್ಣ ನಮ್ಮ ರಾಪುಂಡು ರಾಪುಡ ಅಲ್ಲ ಒಂದು ಟೆಂಟ್ ಬರೋದು ಕುಂಟ್ರಿ ನೈಟ್ ಕ್ಯಾಪ್ This is all mine only. Last night, ಭಾರಿ ಚಳಿ ಭಾರಿ ಚಳಿ ಅಣ್ಣ ಇದು ಗುಲ್ಲೋಚ್ ಅಂತಾರೆ ಓ ಸುಧೀರ್ರೆ ಓ ಸುಧೀರ್ರೆ ಗುಲ್ಲೋಚ್ ಬಾರೆ ಇದು ಗುಲ್ಲೋಚ್ ಮಾರ್ರೆ ಸುಧೀರ್ very decent guy, you know that especially Moka Bakka one like that Moka dal work nama adalakla yero adar photo yaar mare barik side ಏನಾರು ಮಾಡತಾ ಅಜಿ ಒಳ್ಳೆ ಅಜಿ ಚೆಟ್ಟಿದು ಒಲ್ಲ ಅಂತ ಜೋತಾ ಅತ್ತೆ ನಾವು ಬೇರೆ ಹೋಗನ ಟಿಕೆಟ್ ಒಂದು ಬರಿತೀಗ ಅಲ್ಪ ಗಾಳಿ ಹಾಕಂತ ಜಾಸ್ತಿ ಇದು ನಮ್ಮನ್ನ ಕನಕ ಖಾಲಿ ಆವಿ ಇದನ್ನ ಬಾರ್ಬಿಕ್ಯೂ ಹೋಗ್ತಾರೆ ಯಾವುದು अच्छा है क्या लकड़ी रुको हम ये काम करो इसको उठा के भाई भाई उधर बगल में भरी रह गई कुंटा अंत्या ब्लास्ट आता वो भी आ जा रहा ब्लास्ट अरे अरे गाली गाऊ बल्लो ದೂರ ಇಲ್ಲ ಇದು ಡಾಮರ್ ಮೇಲೆ ಮೂಲು ವಿಡಿಯೋ ಬರೋಣ ಇಲ್ಲ ಟೆಂಟ್ ನೆಲ ಸರಿಜ್ಜಿ ಚೆಕ್ ಮಾರೆ ಅಪ್ಪ ಗಿಟಿ ಬಂದತ್ತ ಪ್ರತಿ ವೆಹಿಕಲ್ ಎಲ್ಲ ಪಾಡ್ರ ಬೋರ್ಡ್ ಇಂಚಿನ ಒಂದೊಂದು ಸಾಸೇಜ್ ಚಿಕನ್ ಸಾಸೇಜ್ ಎಲ್ಲಿ ಅಲ್ಪ ಕಿಂಡಿ ಸಾಸೇಜ್ ಅಪ್ಪ ಇದು टचिंग नहीं टचिंग अभी अब टचिंग होने दो यार अभी सॉसेज बनेगा टचिंग वाले हल्ली क्या ಟಚಿಂಗ್ ये आई गैस को लग रहा है ಗೊತ್ತಲ್ಲ गैस को लगा ये रखो हां येरा ದೇರ್ ಸ್ಟವ್ हरी बाबू ना हरी बाबू ಗ್ಯಾಸ್ ಓಲಾ ಮೂಲೆ ಇತ್ತು ಏ ಗ್ಯಾಸ್ ಸ್ಪೆಷಲ್ ಮಲ್ಲ ಇತ್ತು ಟಿಕ್ಕಾ ಅದು ಮೂಲು ನಾನು ಇಂಚಿ ಬೂರ್ನು ಮತ್ತನ ನನ್ನದ ಬೋರ್ಡು ನನ್ನ ಬೋರ್ಡು ಇಂಚಿ ಬೈ ಪೂಜಿ ಇಂಚಿ ಬೂರ್ನು ಕಿತ್ತುಕೊಂಡು ಇಂಚಿ ಬೂರ್ಜಿ ಟಿಕ್ಕಾ ಟಿಕ್ಕಾ ಮಾಸ ಅರ್ಥ ಮಾಡಕೊಂಡು ಮಲ್ಲತ್ತು ಅಂಜರಿ ಬಡ ಅಂಜರಿ ರನ್ನಿಂಗ್ ಪವರ್ ಅವನಿಗೆ என்னடா ಇಂಚನ ಕೋರಿ ಕಲ್ಲ ಟಿಕ್ಕಾ ಒಂದು ಟಿಕ್ಕಾ ಇಚಿಡು ಕಲ್ಲ ಅಜೇರ್ ಅದೇ ಸ್ಪೆಷಲ್ ಅಜೇರ್ ಸಾಸೇಜ್ ಮಲ್ ತಂದಲ್ಲ ಸಾಸೇಜ್ ಸಾಸೇಜ್ ನೀರ್ಲಿ ಬರ ಮುರೊಂದು ರೆಡಿ ಆತುಂಡು ಚಿಕನ್ ಸಾಸೇಜ್ ಟೆಂಟ್ ಬಾರಿ ಗಾಲಿಟ್ಟು ಅವಂದಿಚ್ಚಿ ಚಲಿಟ್ಟು ಮಾರು ಅಂತಾರ ಅದೇ ಸಾಸೇಜ್ ಪುರ ರೆಡಿ ಆವಂದುಂಡು ನೀರ್ಲಿ ಪೂರ ಫ್ರೈ ಆವಡಿತ್ತೆ ಸೋಪು
ಸಾಸೇಜ್ ಒಂದು ಬರ್ತದೆ ಸವಿತ ಪಾತ್ರೆ ఇంకా చూడు మల్లె అంటే ಪಾತ್ರೆ ಅಂತೆ ಮಲ್ಲ ಉಂಟು ಚೂರು ಆದುಂಡು ರಾತ್ರಿ ಪೊತ್ತುಡು ಇಂಚಿಡು ಚಲಿಲ ಉಂಟು ಇಂಚಿಡು ಬೆಚ್ಚ ಬೆಚ್ಚ ಆದುಂಡು ಪೂರ ಆದುಂಡು ಇಂಚಿಡು ಬರಿಟೆಗ್ಲ ಟೆಂಟ್ ಲಾಂಚಿಂಚಿ ಹೋದುಂಡು ಒಂಜಿ ಕಡೆ ಟಿಕ್ಕ ಆದುಂಡು ಪೂರ ಫೋಟೋ ಶೂಟ್ ಪೂರ ಆದುಂಡು ಫುಲ್ ಜಾಲಿ ಕತ್ತಲೆ ಅಜಯ್ ಡಿಸೆಂಬರ್ 10 ನಿಖಿಲ್ ಬೈತಾರ ಸಾಹೇಬ ನಿಖಿಲ್ ಹೋಲು ಟೆಂಟ್ ಮಾಡಿ ತಿರ್ತು ಮಾಡಿದನಾ ಅವಳೇ ತಂದು ఎంచండి నీ ఎక్స్పీరియన్స్ చూడండి ఫస్ట్ ఎక్స్పీరియన్స్ సూపర్ అంట సూపర్ ఎంజాయ్ ఫుల్ చలి ಮಸ್ತ್ ಚಳಿ ಜೋರು ಒಂದು ಟೆಂಟ್ ವಾರ್ತೆ ಜೊತೆ ಎಂಗ್ಲೊಂದು ಟೆಂಟ್ ಬರಂದು ಉಲೈ ఆడు పూరాడు మనస్సులాడు నాన్న చెప్పున టెంట్ ಒಂದ್ ರೌಂಡ್ ತಿರ್ಗಾವು ರೌಂಡ್ ಎಂಗ್ಲೊಂದು ಟೆಂಟ್ ಜೈದ್ರಪುರ ಅಜ್ಜಡ್ ಕಾರೇ ಓಕೆ ಬಾಯ್ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ పొలుపు దిక్కుగా చెప్పుగా బాయ్ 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 చోల్పేలు సరే చెప్పుగానా